ಭೂಮಿ ಕಸ ನೀರು ಗಾಳಿ ಸು ಇಂಚ ಪಂಚಭೂತೊಲಿಡು ದೈವ ದೇವೆರಿನ ತೂಯಿನಂಚಿನ ನಮ್ಮ ತುಳುವೆರು ಅಳಿಯ ಕಟ್ಟು ಜೋಕ್ಲೆ ಕಟ್ಟಡು ಬದುಕನ್ನು ಕಟ್ಟೊಂದು ಪಚ್ಚ ಪಜಿರ ಕಂಡದ ನಡುಟು ಬಾನ ತೂಪಿನ ಎತ್ತರದ ಕಂಗುನು ಒಂದು ಮರತ ಬರಿಟು ನಡಪು ನಂಚಿನ ದೈವಾರಾಧನೆಡು ಪಾಲು ಪಡೆಯೊಂದು ಮೂಡಾಯಿ ಪಡ್ಡಾಯಿ ಬಡಕಾಯಿ ತೆನ್ಕಾಯಿ ಇಂಚ 4 ದಿಕ್ಕಲೆಡ್ಲ ನಮ್ಮ ತುಳುವೆರೆನ ಕಾತೊಂದು ಬರ್ಪುನ ತುಳುವಪ್ಪೆನ ಮಟ್ಟಿಲೆಡು ಬುಲಿನಂಚಿನ ತುಳುನಾಡದ ತುಳುವಪ್ಪೆನ ಐಸಿರದ ಕೊಂಡಾಟದ ಪುತ್ತೊಳಿಲೆ ನಿಕ್ಲೆಗೆನ್ನ ಉಡಲ್ದಿಂಜಿನ ಸೊಲ್ಮೇಲು ಅಂಚನೆ ನಂಚಿನ ಎನ್ನ ಮುದ್ದು ಗಣಪನ ಆಶೀರ್ವಾದ ಮಾತಿರೆಗ್ಲ ನಿರಲಾದು ಉಪ್ಪಡು ಪಣದು ಚಾವಡಿದ ಮಿತ್ತು ಓಲಗಾಯನಂಚಿನ ಮಾತ ಗಣ್ಯಾತಿ ಗಣ್ಯರೆಗ್ಲ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆರು ತೆಲಿಗೆದಾದ ತೆರಿಗೆ ಕೊರೊಡ ಪನ್ಪಿನ ಒಂಜಿ ಪಾತಿರದಂಚ ನಮ್ಮ ಬಿಲ್ಲವ ಸಂಘ ಅಶೋಕನಗರ ತನ್ನ ಐಸಿರದಿಂಜಿನ ಆ ಮೋನೆದ ತೆಲಿಕೆ ಬಂಜಿ ನಿಲಿಕ್ಕೆ ಪನ್ಪಿಲಕ ಭಾರೀ ಪೊರ್ಲುಡು ನಿಖುಲು ಎಂಕ್ಲೆನು ಬಿನ್ನೆರ್ ನಕ್ಲೆನು ಎದುಕೊನಿಯರು ಅತಿಥಿ ದೇವೋಭವ ಪನ್ಪಿನ ಆ ಒಂಜಿ ಪಾತರಗು ತುಳುವೇರು ಏಪಲ ಒಂಜಿ ಕೈ ಮೇಲು ಪನ್ಪಿನೇನು ನಿಖುಲೆನಿ ತೋಜಾದ ಕೊರಿಯರ ಐಕಾದ ನಿಕ್ಲೆಗೆ ಯಾನು ಬುಡು ಉಡಲ್ದ ಸೊಲ್ಮೆನು ಸಂದಾಯ್ತ ಮಲ್ತೊಂದುಲೆ ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ 149ನೇ ಜನ್ಮದಿನಾಚರಣೆದ ಈ ಪೊರ್ದುಡು ಏನನ್ನು ಮದಿಪು ಕೊರಿಯರಲ್ಲಿ ಇದ್ದಾರೆ ಅವು ಎನ್ನ ಗುರುಕ್ಲಿನ ಆಶೀರ್ವಾದ ಪಂದು ಎಂಕ ಗೊತ್ತಿತ್ತಿನ ವಿಚಾರಲಿನ ಯಾನು ನಿಕ್ಲಿನ ದುಂಬುದೀಪೆ ಕೇನುವರತ್ತೆ ಮಾತಿರ್ಲ ಎನ್ನ ಪೊಪ್ಪನ ಪಾಸಾಡಿನ ಮಗೆವರಿ ವೃತ್ತಿಡು ಡಾಕ್ಟರ್ ಯಾನು ಅಕಲಿಲ್ಲಡೆ ಏಪಲ ಪೋಪೆ ಎಂಕಲ ಅರೆಗ್ಲ ಕೆಲವು ವಿಷಯಡು ಚರ್ಚೆ ನಡಪುಂಡು ಚರ್ಚೆಯನ್ನು ಪಣ್ಣಗ ಏಪಲ ನಿಗಲು ಎನ್ನರು ನಮ್ಮ ವೈದ್ಯರು ಏಪಲ ಒಂಚೂರು ವೈಜ್ಞಾನಿಕ ದಿಟ್ಟಿಡು ತೂಪೇರು ಎಂಕ್ ದೈವ ದೇವರು ನಂಬುಳಿಗೆ ಆಚಾರ ವಿಚಾರ ಪಂಡ ಒಂತೆ ಇಷ್ಟ ಅಪಗ ಕೆಲವು ವಿಷಯಡು ಎಂಕಲಾರೆಗ್ಲ ತರ್ಕ ನಡಪುಂಡು ತರ್ಕ ಎಂಚಿನೇಕ ನಡಪುಂಡು ಪಣ್ಣಗ ಆರೆಂಡ ಪನ್ಪಿನಿ ಮೂಢನಂಬಿಕೆಯನ್ನು ನಂಬೊಡ್ಚಿ 4 ಜನಕ್ಕೆ ಪನ್ಪಿನಿಂದಾಂಡ ಆ ಮೂಢನಂಬಿಕೆ ಎಂಚ ಬತ್ತುಂಡು ಐತ ತಿರ್ಲದಾದ ಪನ್ಪಿನ ವಿಚಾರನು ನಮ್ಮ ತೆರೆಯೋಡು ಪನ್ಪಿನಂಚಿನ ವಿಚಾರ ಇಂಚ ಚರ್ಚೆ ನಡಪುನಗ 6 ಲಕ್ಕದು ಸರ್ತ ಉಲೈಪೋದು ಒಂಜಿ 4 ಪುಸ್ತಕಲು ನೆಂಕ ಕಂತ ಕೊರಿಯರು ಆ ಪುಸ್ತಕಲು ಮುದ್ದು ಮೂಡ ಬೆಳ್ಳೆ ಬೆರತಿನಂಚಿನ ಸಾಧನದ ಪಥ ರೋಹಿಣಿಯಂ ಡಾಕ್ಟರ್ ರವಿರಾಜ್ ಶಶಿರೇಖಾ ಇಂಚ ಮಲಮಲ್ಲ ಲೇಖಕಿಯರು ಬರೆತಿನಂಚಿನ ಪುಸ್ತಕ ಆದಿತ್ತನು ಈ ಪುಸ್ತಕನು ವರ ಓದುಲ ನಾರಾಯಣ ಗುರುಕುಲು ಕೊರ್ತಿನಂಚಿನ ಸಂದೇಶನ ತೂಲ ಬ್ರಹ್ಮಶ್ರೀ ದಾದ ಪನ್ನಿಯರೆ ಪುಣಿತೆರು ಪನ್ಪಿನೇನು ತೂಲ 4 ಜನಕ್ಕೆ ಪಣ್ಣಗ ಐತ ಅಧ್ಯಯನ ಮಲ್ತು ಪನ್ಲ ಅಂದು ಪಂಡೇರು ಆ ಪುಸ್ತಕನು ಓದುನಗ ನಿಜವಾದ್ಲ ಎಂಕ್ ಮಸ್ತ್ ವಿಷಯ ತೆರಿದುಂಡು ಅಂಚಾದು ಆ ಅಧ್ಯಯನ ನೋಡಿದು ಕೆಲವು ವಿಷಯಲೇನು ಅಜ ತಂದು ಐತ ವಿಷಯಲೇನು ಯಾನಿತ್ತೆ ನಿಕ್ಲೆ ದುಂಬಗ ಪನ್ಪೆ ಅಸತ್ಯ ಅಧರ್ಮ ಅನ್ಯಾಯ ಅನಾಚಾರ ಆವಂದಿಲಕ ಭೂಲೋಕಗೂ ದೇವೆರು ಜನ್ಮದೆತ್ತೊಂದು ಬತ್ತೆರು ತ್ರೇತಾಯುಗೊಟ್ಟು ರಾಮದೇವರು ಬತ್ತೆರಂಡ ದೋಪರ ಯುಗಟ್ಟು ಸೀರೆ ಕಿಟ್ನ ದೇವರು ಬತ್ತೆರು ಅಂಚನೆ ಏಸು ಕ್ರಿಸ್ತಿಯರು ಬತ್ತೆರು ಬುದ್ಧೆ ಬತ್ತೆರು ಮಾತೆರ್ಲ ಬತ್ತದು ಜಗತ್ತುಡು ಎಡ್ಡೆ ಆವಡೂ ಪಂಡ್ದು ಎಡ್ಡೆ ಸಂದೇಶನ ಕೊರಿಯರೆ ಪುಣೇರು ಆಂಡ ನಮ್ಮ ನರಮಾಣ್ಯನ ಜನ್ಮ ನಮಕ್ ತೃಪ್ತಿ ಸಮಾಧಾನ ಪನ್ಪಿನ ಇಜ್ಜಿ ಪ್ರತಿ ಒಂಜೆಟ್ಲ ಕೋಂಗಿನಾಡುನೇ ನಮ್ಮ ಧರ್ಮ ಪಂದೇನ್ವ ಉದಾಹರಣೆ ನಮ್ಮ ಪ್ರಕೃತಿನೇ ಜೊತೊನ್ಗ ನಮ್ಮ ಪ್ರಕೃತಿಡೇ ಕೋಂಗಿನಾಡುವ ಜೋರು ಬರ್ಸ ಬತ್ತುಜಿ ನಮಕ್ ಬರ್ಸನೇ ಬತ್ತುಜಿ ಇಂದು ಎನ್ನಲೆ ಅವಾಗ ನಮ್ಮ ದಾದ ಪನ್ಪ ಅಯ್ಯೋ ಬರ್ಸನೇ ಇಜ್ಜಿ ದಾದ ಮಲ್ಪುನು ಪರಕೆ ಪನ್ಪ ದೇವೆರಡ ನಟ್ಟುವ ಬರ್ಸದೂರಿಯುಂಡು ಬರ್ಸ ಬತ್ತಿನಾನಿ ನಮ್ಮ ಆ ಒಂಜಿ ಖುಷಿಯಿಂದ ಪಣ್ಣಗ ಆ ಮಣ್ಣದ ಕಮ್ಮೆನನ್ನು ದಾನೆ ಮೂಸುನು ಜೋಕುಲು ಆ ದೋಣಿ ಮಲ್ತು ದಾನೆ ಬೊಡ್ಪಿನಿ ಭಾರೀ ಖುಷಿ ಬರ್ಸೋಡು ನಮ್ಮ ನನೆಪ ಇದು ಎಂಚಾಪುಣ್ ಪಣ್ಣಗ ಇಲ್ಲಡು ಬಿನ್ನೇರು ಬನ್ನಗ ನಮಕ್ ಭಾರಿ ಒಂಜಿ ದಿನ ಭಾರಿ ಖುಷಿ ಅಕ್ಲೆಗ್ ಬೆಚ್ಚ ನೀರು ಕೈಪುನ್ನು ದಾನೆ ಸಾಬೂನು ಕೊರ್ಪಿನಿದಾನೆ ಬೈರಸು ಕೊರ್ಪಿನಿದಾನೆ 2ನೇ ದಿನ ಒಂಜಿ ಚೂರು ಕಮ್ಮಿ ಆಪುಂಡು 3ನೇ ದಿನ ಬೆಚ್ಚ ನೀರುಂಡು ಆಲ್ ಪೊಪ್ಪೊಡು ತೂಲೆ ಬೈರಸ್ ಉಂಡು ಆಲ್ ಪೊಪ್ಪೊಡು ತೂಲೆ ಆಜೆಡು ದಿನ ಉಂಡು ತೂಲೆ ಅಂಚಪ್ಪುಂಡು 4ನೇ ದಿನ ದುಂಬ ಬಿನ್ನೇರು ಬನ್ನಾಗ ದಾದ ಮಲ್ತೊಂದು ತೆರಿಗೆ ಗೊತ್ತುಂಡು ಯಾಕಲ್ ಪೊಯ್ಜಿಡ ನೂಕಡ್ಡೆ ಮಲ್ತೊಂದು ಇತ್ತೆರಿಗೆ ಪಂಡ ಸೇಮೆದಡ್ಡೆ ಪಂಡ ಅರ್ಥ ಇನಿ ಪೋಡು ಪಂಡದು ಅಂಚನೆ ನಮ್ಮ ಬರ್ಸಲ ಭಾರಿ 4 ದಿನ ಬರ್ಸದ ಆಟ ಇತ್ತು ಜೋರು ಕೀರಿ ಕಟ್ಟಿದ್ದು ಬರ್ಸ ಬರಡಿಗೆ
ನಮ್ಮ ದಾದ ಪನ್ಪ ಎಂಚಿನ ಕರ್ಮ ಬರ್ಸ ಮಾರ್ರೆ ಪೋಪಿನ ಇಜ್ಜಿ ಆಜಿಡ್ದಿರ ಕುಂಟ ಆಜಿಡ್ರೆ ದೊಂಬುಲ ಕಾಯಿಜಿ ಇಂಚ ನಮ್ಮ ಬರ್ಸಗೆ ನೆರಿಯರೆ ಸುರು ಮಲ್ಪ ಚಿಟಿ ದೊಂಬು ನೆಸರ ದೊಂಬು ಕಾಯಿನಗ ಪನ್ಪ ಎಂಚಿನ ದೊಂಬು ಮಾರ್ರೆ ಇಂಚ ಪ್ರಕೃತಿಗೆ ನಮ್ಮ ದೂಷಣೆ ಮಲ್ತೊಂದುಪ್ಪ ಒಂದು ನಮ್ಮಂಚಿನ ಗುಣ ಐಡ್ದು ಬೊಕ್ಕ ದೇವರೇ ಗಾಂಡು ನನ್ನ ಯಾನು ಇಂಚ ಪ್ರತ್ಯಕ್ಷವಾದ ತುಯ್ಯರೆ ತಿಕ್ಕಂಡ ನನ್ನ ಆವಂದಿ ಮನುಷ್ಯರು ಎಂಚಿನ ಮಾತೇನಡಕ್ಕೆ ಏನ್ವೇರು ಪಂಡ ಆರು ದೇವದೂತೆರೇನು ಕಡಪುರ್ರೆ ಸುರು ಮಲ್ತೀರು ಈ ದೇವದೂತೆಯರ್ನ ಆಚರಣೆನ ನಮ್ಮ ಇತ್ತೆ ಮಲ್ತೊಂದಿಲ್ಲ ಇನ್ನು ನಮ್ಮ 159ನೇ ಜನ್ಮದಿನಾಚರಣೆನ ಆಚರಣೆ ಮಲ್ತೊಂದಿಲ್ಲ ಈ ಆಚರಣೆ ಪನ್ಪಿನ ಒಂಜಿ ದಿನಕ್ಕೂ ಯಾವ ತಾಯಿಗೆ ಆಚರಣೆಯನ್ನು ಮನ್ಪುಯಿರು ಆಚರಣೆ ಒಂಜಿ ದಿನ ನಮ್ಮ ನೆಟೆ ಮಲ್ಪ ಆಯ್ತ ಉದ್ದೇಶದಾದ ಅಂತ ಪಣ್ಣಾಗ ನಮ್ಮ ದಿನನಿತ್ಯ ನಮ್ಮ ನಿತ್ಯದ ಜೀವನೋಡು ಆಯ್ತ ಮಹತ್ವದಾದ ತಿರ್ಲದಾದ ಪನ್ಪಿನೇನು ತೆರೆಯೋಡು ಪನ್ಪಿನೇಕು ನಮ್ಮ ಆಚರಣೆಯನ್ನು ಮಲ್ಪುನಂಚಿನ ವಿಚಾರ ನೆಟ್ಟೆ ಏರ್ನ ಬಾಲ್ಯದ ಏನಿ ಪುಟ್ಟು ಬರ್ಬ ಏರ್ನಾಡಲ್ಲಿ ಇಲ್ಲಡಿನಿ ಬಾಲ್ಯದ ಪುಟ್ಟು ಬರ್ಬ ಉಂಡ ಇಜ್ಜ ಪುಟ್ಟು ಪರ್ಬದ ದಿನಾಚರಣೆ ನಮ್ಮ ಜೋಕ್ಲೆನ ಮಲ್ಪ ಇಲ್ಲಡು ಬಾರಿ ಗರ್ದುಡು ಮನ್ಪ ಒಂದು ದಿನ ಪುಟ್ಟು ಪರ್ಬ ಮಲ್ತದು ಮನದಾನೆ ಆ ಬಾಲೆನ ಕೊನದು ಓಡಾಡಲ್ಲ ದಕ್ಕದು ಬರ್ಪನ ಇಜ್ಜಿ ನಮ್ಮ ಆ ಬಾಲೆನ ಅಂಚೆನೇ ಪೋಷಣೆ ಮಲ್ತಂದು ಅಂಚೆನೇ ಪ್ರೀತಿ ಮಲ್ಪ ಒಂದು ಪುಟ್ಟು ಪರ್ಬ ನವೆಂಬರ್ 14 ಜೋಕ್ಲೆನ ದಿನಾಚರಣೆ ಎಪ್ಪುಂಡು ಆನಿ ಬಾರಿ ಜೋಕ್ಲೆನ ಆಧರಿಪೇರು ಜೋಕ್ಲೆಗೆ ಹಾಕ್ಯಾರೆ ಇಜ್ಜಿ ಬಾರಿ ಜೋಕ್ಲೆಗೆ ಗೊಬ್ಬು ಮಾತ ಅಟ್ಟಣೆ ಮಲ್ಪೇರು ಬಾರಿ ಪೊರ್ಲೋಡು ತೂಪೇರು ಅಂಚ ಬಂದು ಬೊಕ್ಕ ಜೋಕ್ಲೆನ ತುಯ್ಯರೆ ಇಜ್ಜ ತುಯ್ಯರೆ ಉಂಡು ಪಂಡ ಅಕ್ಲೆಗೆ ಆನಿದ ದಿನ ಒಂಜಿ ಮಹತ್ವ ಕೊರ್ಪಿನಂಚಿನ ಅಕ್ಲೆಗೆ ವಿಚಾರಗಳನ್ನು ತೆರೆದು ಕೊರ್ಪಿನಂಚಿನ ವಿಚಾರ ಇತ್ತೆ ಅಪ್ಪೆಮ್ಮನ ದಿನಾಚರಣೆ ಉಂಡು ಅಪ್ಪೆಮ್ಮನ ದಿನಾಚರಣೆ ಇತ್ತಿಗೊಡ್ಲೆ ಆ ಫೋನೋಡು ಭಯಂಕರ ಸಂದೇಶ ಒಪ್ಪುಡು ಎಂಚ ಅಪ್ಪೆನ ದಿನಾಚರಣೆ ದೆಡ್ಡೆಪ್ಪುಲು ಅಮ್ಮೆರ್ನ ದಿನಾಚರಣೆ ದೆಡ್ಡೆಪ್ಪುಲು ಇಂಚ ಮಾತಾ ಒಪ್ಪುಡು ಅಂಚ ಅದು ಕೆಲವು ಸಲ ಅನಿವಾರ್ಯತೆ ಕಾರಣ ಯಾನ್ ಪನ್ಪುಜಿ ಅಪ್ಪೆಮ್ಮನ ಅಕ್ಲೆನ ಆಶ್ರಮಗು ಬುಡ್ಪಿನಂಚಿನ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿಲ ಜನಕ್ಲೆಗು ಬರ್ಪುಂಡು ಆಂಡ ಆಶ್ರಮಗು ಬುಡ್ನಾನಿ ಅಕಲ್ನ ಒಂತೆ ಆಚಾರ ಅಕಲ್ನ ಒಂಜಿ ವಿಚಾರಣೆನ ಮಲ್ಪುಡು ಪನ್ಪಿನಂಚಿನ ವಿಚಾರ ಅಕ್ಲೇನು ಆಶ್ರಮಗು ಬುಡ್ಪಿನಾನಿ ಒಂಜಿ ದಿನ 2 ದಿನ ಅಕ್ಲಿಗೆ ಸಂದೇಶ ಬರ್ಪುಂಡು ಎಡ್ಡೆಪ್ಪುಲು ಅಪ್ಪೆನ ದಿನಾಚರಣೆ ಎಡ್ಡೆಪ್ಪುಲು ಅಮ್ಮ ಅಮ್ಮೇರ್ನ ದಿನಾಚರಣೆ ಎಡ್ಡೆಪ್ಪುಲು ಪೊಪ್ಪ ಇಂಚ ಮಾತ ಬರ್ಪುಂಡು ಆಂಡ ಆ ಆಶ್ರಮಡು ಇತ್ತಿನ ಅಪ್ಪೆಮ್ಮನಕುಲು ಆ ಅಪ್ಪೆಮ್ಮನಕುಲು ಮಾ ಜೋಕುಲು ಬರ್ಪೇರು ಪನ್ಪಿನ ಒಂಜಿ ಆಸೆಡು ಉಪ್ಪೇರು ಅವೇನು ತೂವಂದೆ ಒಂಜಿ ದಿನ ಕಣ್ಣು ಬುಲಾದ ಬಾಯಂಗಾದ ಅಪ್ಪೆಮ್ಮನಕುಲು ಸೈಪೇರು ಸೈತಿನಂಚಿನ ಪೊತ್ತುಡು ಆಶ್ರಮದ ಆ ಮುಕ್ತೇಸರರು ಫೋನ್ ಮಲ್ತು ಪನ್ಪೇರು ಜೋಕ್ಲೆಗೆ ನಿಕಲ್ನ ಅಪ್ಪೆಮ್ಮನ ಪೆರಣ ಪಕ್ಕಿ ಪೋಂಡು ದೇವೇರ್ನ ಪಾದ ಸಂದೇರು ಆನಿದ ದಿನಲ ಆ ಜೋಕ್ಲೆಗೆ ಬರಿಯರ ಅಪ್ಪುಜಿ ಅನಿವಾರ್ಯ ಕಾರಣ ಅಂದು ಪನ್ಪೇರು ಆ ಮುಕ್ತೇಸರಿಗೆ ಎಂಚಲ ಆಶ್ರಮ ನಡಪ ಒಂದುಲ್ಲ ರತ್ತಿ ಎಂಕಲ್ಲ ಒಂಜಿ ಅಪ್ಪೆಮ್ಮೆರ್ನ ಅಂತ್ಯಕಿರಿಯನ್ನು ಮನ್ಪುಲೆ ಎಂದು ಪನ್ಪೇರು ಎಂಕಲು ಸಾವುಗು ಬರ್ಪ ಅಂದು ಪನ್ಪೇರು ಸಾವುಗು ಬರ್ಪೇರು ಪೊರ್ಲುಡು ಸಾವುಡು ಗರ್ದದ ವನಸ್ಸು ದಾನೆ ಭಕ್ಷ ಬಲಸುನು ಪ್ರತಿಯೊಂದು ಮಲ್ತದು ಎನ್ನ ಅಮ್ಮೆರೆಗೆ ಈ ಭಕ್ಷ ಇಷ್ಟ ಇತ್ತಂಡು ಎನ್ನ ಅಪ್ಪೆಗೆ ಈ ಭಕ್ಷ ಇಷ್ಟ ಇತ್ತಂಡು ಮಾತ ಬಂದು ಕಕ್ಕೆಗೆ ದೀಪೇರು ಆನಿದ ದಿನ ಅಕಲ್ನ ಮಾತಲಾಂಡ ಅವೇ ಜೀವೋಡು ಉಪ್ಪುನಗ ಬತ್ತದು ಅಕ್ಲಿಗೆ ಬೋಡಿತ್ತಿನ ತೆನಸನ ಕೋರ್ದು ಅಕ್ಲಿಗೆ ಬೋಡಿತ್ತಿಲಕ ಆರೈಕೆ ಮಲ್ದ್ವೆರಡ ಆರೈಲಿನ ತೋಡು ಪಂದು ಕಣ್ಣು ಬುಲಾದ ಸೈದಿನ ಬಾಯಂಗಾದ ಒಂಜಿ ತೊಟ್ಟು ನೀರು ಬೂರುಂದು ಸೈದಿನಂಚಿನ ಅಪ್ಪೆಮ್ಮಗ ಆ ಪೆದ್ದಿನ ಪಗ ಇತ್ತಿನಂಚಿನ ಖುಷಿ ಜೋಕುಲು ಕಡೆ ಕಾಲೋಗಿತ್ತದುಂಡ ತಿಕ್ಕದು ಒಂದಾ ಪನ್ಪಿನ ಒಂಜಿ ವಿಚಾರ ಅಂಚಾದ ನನ್ನ 2 ದಿನೊಟ್ಟು ಶಿಕ್ಷಕರನ ದಿನಾಚರಣೆ ಬರ್ಪುಂಡು ಶಿಕ್ಷಕರನ ದಿನಾಚರಣೆ ದಾನಿಯೇ ನಮ್ಮ ಗುರುಕ್ಳಿಗೆ ಗೌರವ ಕೊರುಡ ಗುರು ವಂದನೆನೇ ಬರುಡ ಗುರು ಪೂರ್ಣಿಮೆ ಬರುಡ ಬೊರ್ಚಿ ನಮ್ಮ ಎಂಚಿನ ಮನ್ಪೊಡು ಆ ಶಿಕ್ಷಕರು ನಮಕ್ ಕಲ್ಪಾದಿನ ಗುರುಕುಲು ನಮಕ್ ಏರು ಜೀವನೋಡು ಆತ್ಮವಿಶ್ವಾಸ ದಿಂಜಾದ ನಮ್ಮನ್ನೊಂಜಿ ಸರಿತಾದಿ ಕನಪೇರು ಅಕಲ್ ಮಾತಿರ್ಲ ಗುರುಕುಲು ಅಕಲ್ನ ಬೇನೆ ಬೇಸಾರೆ ಇಷ್ಟ ಕಷ್ಟನು ನಮ್ಮ ತೆರೆಯೋಡು ಅಪಗ ನಮ್ಮ ಗುರುಕುಲಿಗೆ ನಮ್ಮ ಕೊರ್ಪಿನಂಚಿನ ಒಂಜಿ ಗುರು ಕಾಣಿಕೆ ಅಂಚಡ ಗುರು ಪಂಡ ಏರು ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ ಅಂದುಂಡು ಅಂಚನ ಗುರುನು ಬ್ರಹ್ಮಗ ದಾಯಗ ಹೋಲಿಸಾದೇರು ಗುರು ಬ್ರಹ್ಮ ದಾಯ ಪಂತೇರು ಬ್ರಹ್ಮೆ ಪಂಡ ಏರು ಉಂಡು ಮಲ್ತಿನಾರು ಸೃಷ್ಟಿಕರ್ತೆ ಅಂಚನ ಗುರುನು ಬ್ರಹ್ಮಗ ದಾಯ ಪಂತೇರು ಗುರು ರಚನಾಶೀಲ ಪಂಡ ನಮ್ಮಡೆ ಇತ್ತಿನೇನು ಮಾತಾರು ರಚನೆ ಮನ್ಪುಯರು ಅಂಚಾದ ಬ್ರಹ್ಮನ ಗುರುಕು ಹೋಲಿಸಾದೇರು ಗುರು ವಿಷ್ಣು ಒಂದು ಪನ್ಪ ವಿಷ್ಣು ಪಂಡ ಏರು ನಮ್ಮನ್ನು ಮಾತ ಪೋಷಣೆ ಮಲ್ಪುನಾರು ಅಂಚನೆ ಗುರುದಾದ ಮಲ್ಪೇರು ನಮ್ಮಡೈತಿನ ಎಡ್ಡೆಡ್ಡೆ ವಿಚಾರಲೇನು ನಮ್ಮಡೈತಿನ ಎಡ್ಡೆಡ್ಡೆ ಆಲೋಚನೆಲೇನು ಬುದ್ಧಿಲೇನು ಮಾತಾರು ಪೋಷಣೆ ಮಲ್ಪೇರು ಐಕಾದ ಅರೆಗೆ ನಮ್ಮ ಗುರು ವಿಷ್ಣು ಒಂದು ಪನ್ಪ ಗುರುದೇವೋ ಮಹೇಶ್ವರ ಅಂದ್ ಪನ್ಪ ಮಹೇಶ್ವರ ಪಂಡ ಏರು ಲಯಕರ್ತೆ ಅಂಚನೆ ಗುರುಲದಾದ ಮನ್ಪೇರು ನಮ್ಮಡೈತಿನ ಬೊರ್ಚಾಂದಿನ ಆಲೋಚನೆ ನಮ್ಮಡೈಚಿನ ದುರ್ಬುದ್ಧಿಲೇನೊಂದೇನು ಮಾತಾರು ನಾಶ ಮಲ್ಪೇರು
ಅಂಚ ಆಯ್ಬಕ್ಕ ಗುರು ಸಾಕ್ಷಾತ್ ಪರಬ್ರಹ್ಮ ಅಂದ್ ಪನ್ಪ ಪಂಡ ಈ ತ್ರಿಮೂರ್ತಿಲು ಬ್ರಹ್ಮ ವಿಷ್ಣು ಮಹೇಶ್ವರ ಮೊಕ್ಲಿರ್ದು ಮಿಗಿಲಾದ ಪ್ರತಿಯೊಂದು ಕೆಲಸನು ಮಲ್ಪುನಂಚಿನ ಗುರು ಸಾಕ್ಷಾತ್ ಪರಬ್ರಹ್ಮ ಅರೇನು ಪರಬ್ರಹ್ಮ ಅಂತ ಪಂತೀರ ಅಂಚಿತ್ತಿ ಗುರುಕ್ಲೆಗ್ ಉಡಲಿರ್ದು ನಮನೂ ಸಂದಾಯಿತ ಮಲ್ಪೆ ಪಂಡ ತಸ್ಮೈ ಶ್ರೀ ಗುರುವೇ ನಮಃ ಅಂಚಂಡೈತೆ ಗೊತ್ತಾಡತ್ತೆ ಗುರು ಪಂಡ ಎಡ್ಡೆ ಆಲೋಚನೆ ಇತ್ತಿನಾರು ಎಡ್ಡೆ ಅನುಭವ ಇತ್ತಿನಾರು ಲೋಕೋದ್ಧಾರ ಮಲ್ಪುನಾರು ಸ್ವಾರ್ಥದಾಂತಿನ ಬದುಕು ನಡಪವನಾರೇ ನಿಜವಾಯಿನ ಗುರುಕುಲು ಪನ್ಪಿನಂಚಿನ ವಿಚಾರ ದೇವದೂತರಾದ ದೇವರು ಸುಮಾರು ಗುರುಕುಲಿನ ಭೂಮಿಗೆ ಕಡಪೂರ್ದೇರು ಮಂತ್ರಾಲಯಡು ನೆಲೆಯಾತಿನ ರಾಘವೇಂದ್ರ ಸ್ವಾಮಿಲ ಗುರುಕುಲು ಶಿರಿಡಿಡು ನೆಲೆಯಾತಿನ ಸಾಯಿಬಾಬೆರೋ ಗುರುಕುಲು ದತ್ತಾತ್ರೇಯರು ಗಾಣಿಗಾಪುರಡು ನೆಲೆಯಾತಿರ 6 ಗುರುಕುಲು ಗುರು ನಾನಕೇರು ಗುರುಕುಲು ವಜ್ರೇಶ್ವರ ನೆಲೆಯಾತಿನಂಚಿನ ನಿತ್ಯಾನಂದ ಸ್ವಾಮಿಲು ಅಕುಲು ಗುರುಕುಲು ನಮ್ಮ ಪಾಮಾಜಿದಂಚಿನ ಕೆಲವು ಕುರೇನು ಅವೇನು ಒಚ್ಚಿದು ನಮ್ಮ ಗೇನದ ಅಚ್ಚಿನ ಮೂಡಾಯರೆ ಬಾಯ್ದಿನಂಚಿನ ಗುರುಕುಲು ಏರು ಅವೇ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ನರಮಾಣಿ ಅಕುಲಕುಲೆ ದೊಂಕೊಂದಿತ್ತಿನ ಕಾಲುಡು ಕುಟ್ಟಿ ಅಮ್ಮಾಳ್ ಪನ್ಪಿನ ಒಂಜಿ ಅಪ್ಪೆನ ಗರ್ಭಡು ದೇವ ದೂತನು ದೇವರು ಪಾಡ್ಯರಿಗೆ ಆ ಅಪ್ಪೆ ತನ್ನ ಮಾತ ಶಗುತಿಲಿನ ಒಟ್ಟು ಮಲ್ತದು ಓ ದೇವರೇ ಪಂಡದು ಆ ಬಾಲಿನ ಭೂಮಿ ಅಪ್ಪೆನ ಮಟ್ಟೆಲ್ಗ ಪಾಡ್ನಗ ಮುಲಿತೊಂದು ಭೂಮಿಗೆ ಕಾರದಿನ ಬಾಲೆ ಎಲ್ಲದ ದಿನ ಮಾತಿರ್ನಲ್ಲ ಕಣ್ಣು ಹೊಚ್ಚಿನ ಬಾಲೆ ಅದು ಮಲ್ಲ ಲೋಕೋದ್ಧಾರಕ್ಕೆ ಅದು ಬರ್ಪುಣು ಪಣದು ಆ ಕುಟ್ಟಿ ಅಮ್ಮಾಳ ಅಪ್ಪೆಗೆ ತೆರೆದಿತ್ತುಜಿಗೆ ಇನ್ನಿತ ದಿನ ನಮ್ಮ ಮಾತಿರ್ಲ 10 ಬಿರಲಿನ ಗೋಡ್ಯಾದ ಅರನ ಆಚರಣೆನ ಮಲ್ಪುವ ಪಂಡದ್ಲ ಆ ಕುಟ್ಟಿ ಅಮ್ಮಾಳಿಗೆ ಗೊತ್ತಿತ್ತಜಿಗೆ ಏಪ ಗೊತ್ತಾಣ ಪಣ್ಣಗ ಅರೆನ ಅಮ್ಮೆರು ಮಾದನ್ ಹಸನ್ ಪನ್ಪಿನಾರು ಜ್ಯೋತಿಷ್ಯ ಶಾಸ್ತ್ರೋಡು ಎಡೇನ ತೆರೆದಿನಾರಾದಿತ್ತೆರೆಗೆ ಆ ಬಾಲ್ಯದ ಜಾತಕನ್ನು ಮಗರು ಬಾನಗ ಈ ಬಾಲೆ ಲೋಕೋದ್ಧಾರಗೋ ಪುಟದುಂಡು ಒಂದು ಪಣ್ಣಗ ಆ ಅಪ್ಪೆಮ್ಮಗೆ ಏತೊಂಜು ಉರುಪು ಆದಿತ್ತುಜಿ ಪನ್ಪಿನೇನು ಎನ್ನಲೆ ಮೂಜಿ ಜೋಕುಲು ಲಕ್ಷ್ಮಿ ನಕುಲು ಆ ಇಲ್ಲಡಿ ತೆರೆಗೆ ಆಯ್ತ ಬೇರಿಗೆ ಒಂಜಿ ಆಣಬಲೆ ಸಂತಾನದ ಫಲವಾದ ದೇವರ ಕೊರ್ತಿನಂಚಿನ ಪೊರ್ತು ಆ ಬಾಲೆಗೆ ನಾರಾಯಣ ಅಂದು ಪುದರ್ದಿದ ಆ ಬಾಲೆನ ನಾಣು ಪಂಡದು ಲೆತ್ತೆರೆಗೆ ಈಡವ ಜನಾಂಗಡ ಪುಟ್ಟಿನಂಚಿನ ನಾರಾಯಣ ಗುರುಕ್ಲೆನ ಕಥೆನೆ ಯಾನಿತ್ತೆನಿಕ್ಲೆಗೆ ಪಲ್ಯರೆ ಪೋಪಿನಿ ಕುಟ್ಟಿ ಅಮ್ಮಾಳ್ನ ಕುಟುಂಬದ ಕುಲ್ಲ ಮಸ್ತು ಒಂಜಿ ಶಾಸ್ತ್ರ ತೆರೆದಿನ ಕುಲಿಗೆ ಅರ್ನ ಪೂರ್ವಜರ್ಲ ಆಸ್ಥಾನ ಪಂಡಿತರಾದಿತ್ತೆರೆಗೆ ಅಂಚಾರ್ನ ಮೆಗ್ಗೆ ನಕುಲು ಪಂಡ ನಾರಾಯಣ ಗುರುಕುನ ತಮ್ಮಲೆ ನಕುಲು ರಾಮನ್ ಬೊಕ್ಕ ಕೃಷ್ಣನ್ ವೈದ್ಯರ ಮುಕುಲ್ಲ ಆಯುರ್ವೇದ ಪಂಡಿತರಾದಿತ್ತೆರೆಗೆ ರಾಮಾಯಣ ಮಹಾಭಾರತಡು ನಮ್ಮ ಮದನ್ ಹಸನ್ ಬೊಕ್ಕ ಮೊಕಲು ಮಾತಿರ್ಲ ಎಡ್ಡೆ ಒಂಜಿ ತೆರೆದಿತ್ತಿನಕುಲಾದಿತ್ತೆರೆಗೆ ಹಸನ್ ಅಂದು ಪಣ್ಣಗ ಆ ಮಲಯಾಳಿ ಭಾಷೆಡು ಗುರುಕುಲು ಒಂದು ಪನ್ಪೇರ ಅಂಚಾದ ಎಡೇನ ತೆರೆದಿನಕಲ್ನ ಪುದಾರ್ದ ಎದುರು ಹಸನ್ ಅಂದು ಬರ್ಪುಂಡು ನಮ್ಮ ಕೇರಳಡು ಒಂಜಿ ಕಾಲುಡು ಅಸ್ಪೃಶ್ಯತೆ ಅಸಮಾನತೆ ಮೂಢನಂಬಿಕೆ ಮಾತಾ ಇತ್ತನಿಗೆ ಅಪಗ ಧರ್ಮ ಪ್ರಚಾರಗೊಂದು ಭೇಟಿ ಕೊರ್ನಂಚಿನ ಪೊರ್ತುಡು ವಿವೇಕಾನಂದರು ಅವೇ ಒಂಜಿ ಊರುನು ಮರ್ಲಿರ್ನ ಸಂತೆ ಎಂದು ಪಂಡದಿತ್ತೆರೆಗೆ ಅವು ದಾಯಿಗ ಮರ್ಲಿರ್ನ ಸಂತೆ ಅಂಚಿನ ಮರ್ಲು ಅವಳು ದಾದ ಇತ್ತಂಡು ಪನ್ಪಿನಂಚಿನ ವಿಚಾರ ಅವಳು ಅಸಮಾನತೆ ಇತ್ತಂಡು ಅವಳು ಅಸ್ಪೃಶ್ಯತೆ ಇತ್ತಂಡು ಅವಳು ಮೂಢನಂಬಿಕೆ ಇತ್ತಂಡು ಅವಳು ಪ್ರತಿ ಒಂದಕ್ಕೂ ಸುಂಕ ಪಾಡುನಂಚಿನ ಕ್ರಮ ಇತ್ತಂಡು ಐಕಾದೆ ವಿವೇಕಾನಂದರ ಪಂಡರಿಗೆ ಒಂದೊಂಜಿ ಮರ್ಲಿರ್ನ ಸಂತೆ ಅಸಮಾನತೆ ಪಂಡಂಡ ತೀರ್ಥ ಜಾತಿ ಮಿತ್ತ ಜಾತಿ ಪಂಡದಿತ್ತಂಡು ನಮ್ಮ ಪಜ್ಜೆಡು ದೂರ ಉಂತೊಡು ಪನ್ಪಿನಂಚಿನ ವಿಚಾರಗಳು ಇತ್ತಂಡು ಅಸ್ಪೃಶ್ಯತೆ ಏರೆಲ್ಲ ಮುಟ್ಟೆರೆ ಬಲ್ಲಿ ಪನ್ಪಿನ ಮುಟ್ಟೆರೆ ಬಲ್ಲಿ ಹಿಡ್ದು ತೂವೆರೆ ಬಲ್ಲಿ ಪನ್ಪಿನ ಒಂಜಿ ತತ್ವ ಇತ್ತನಿಗೆ ಅಲ್ಪ ಮಿತ್ತ ಜಾತಿದಕುಲು ಬನ್ನಗ ಹೇ ಪಂಡದು ಬರೋಂದಿತ್ತೆರೆಗೆ ಅಪ್ಪಗ ಬಿಕ್ಕೆನು ಪತೊಂದಿತ್ತಿನ ತೀರ್ಥವರ್ಗದಕುಲು ಓಲಾಂಡಲ ದೆಂಗುದು ಕುಲ್ಲೋಡು ಪನ್ಪಿನ ಒಂಜಿ ವಿಚಾರ ಇತ್ತನಿಗೆ ಅಕುಲು ಬನ್ನಗ ಮೊಕುಲು ದೆಂಗದು ಕುಲ್ದು ಆ ಮಿತ್ತ ಜಾತಿದಕುಲು ಪೋಯ್ಬಕ ಆ ಬಾಜನನ್ನು ಪತೊಂದು ಓಡಾಂಡಲ ದೂರ ಪೋಡು ಒಂಜಿ ವೇಳೆ ಅಕಲನ ಮೋನೆ ತೂಂಡ ನಿಕುಲು ಜದ್ರದಕುಲು ಪನ್ಪಿನಂಚಿನ ಕಾಲ ಇತ್ತನಿಗೆ ಅವೇನು ಮಾತ ಬುಡ್ಕ ಮಾತಾಡ್ಲ ಮಲ್ಲ ಪ್ರತಿ ಒಂದಕ್ಕೂ ಸುಂಕ ಮದಿಮೆಗೂ ಸುಂಕ ಬಯಕೆಗೂ ಸುಂಕ ತೀರ್ಥ ಜಾತಿದಕ್ಲಿಗೆ ಓಡೆ ಮುಟ್ಟ ಪಂಡ ಮಿತ್ತ ಕುಂಟು ಪಾಡು ನೆಕ್ಲ ಸುಂಕ ಕೊರಡಿತ್ತನಿಗೆ ಅವೇನು ಬುಡ್ಕ ಬಾಲೆಗೂ ತನ್ನ ಅಮೃತದಂಚಿನ ಪೇರನ್ನು ಕೊರಿಯರ ಸನ ಆ ಅಪ್ಪೆಗೂ ಸುಂಕ ಕೊರಡಿದ್ದಿತ್ತಿನಂಚಿನ ಕಾಲಗೆ ಕಾಸು ಕೊರಿಯರೆ ಸುಂಕ ಕೊರಿಯರೆ ದಾಲ ಇಜ್ಜಿಡ ಆ ಬಾಲಿಗೆ ಪೇರಿಜ್ಜಿ ಅಂಚೊಪ್ಪನಗ ಒಂಜಿ ಅಪ್ಪೆ ಭಾರಿ ಒಂಜಿ ನರಳುನ ಪರಿಸ್ಥಿತಿ ಇಡಿತ್ತಲಿಗೆ ತನ್ನ ಬಾಲೆಗೆ ಆ ಅಮೃತದಂಚಿನ ಪೇರನ್ನು ಕೊರಂದಿನ ಎನ್ನ ಸರ್ರದ ರಡ್ಡು ಬಾಗಲು ದಾಯ ಪಂಡು ತುಂಡು
ಮಲ್ತದು ನರಳದು ಅಲ್ಪ ಸೈತಲಿಗೆ ಆ ಜಾಗೆಗೆ ಮೊಲಚ್ಚಿ ಪರಂಬು ಪಂಪಿನ ಜಾಗೆ ಇತ್ತೆಲ ಅವಳುಂಡು ಅವು ಬಾರಿ ಪುಗಾರ್ತೆ ಪಡೆತಿನಂಚಿನ ಜಾಗ ಒಂದು ಆ ಕಾಲೋಡು ಇತ್ತಿನಂಚಿನ ಮೂಢನಂಬಿಕೆದ ಒಂದು ಅಂಚಿನ ಪೊರ್ತುಡು ಇಳವ ಜನಾಂಗಡು ಪುಟ್ಟಿನಂಚಿನ ನಾರಾಯಣ ಗುರುಗಳು ಯಾನು ದಾಯತೀರ್ಥ ಜಾತಿದಕ್ಲೇನು ಮುಟ್ಟರೆ ಬಲ್ಲಿ ಯಾನು ದಾಯ ಹಾಕಲ್ನ ತಿನ್ನಿಯರೆ ಬಲ್ಲಿ ಯಾನು ದಾಯ ಹಾಕಲ್ನೊಟ್ಟಿಗೆ ಉಂಟರೆ ಬಲ್ಲಿ ಯಾನು ದಾಯ ಹಾಕಲ್ನೊಟ್ಟಿಗೆ ಬೆನ್ನಿಯರೆ ಬಲ್ಲಿ ಪಂಪಿನಂಚಿನ ವಿಚಾರ ಐಡಿದ ಬೊಕ್ಕ ದೇವರಿಗೆ ದೀತಿನಂಚಿನ ನೈವೇದ್ಯನು ತಿನ್ನೊಂದಿತ್ತೆರಿಗೆ ಎನ್ನ ಕೈಕುಲು ಪಾವನಾಂಡು ಪನೊಂದಿತ್ತೆರಿಗೆ ಒಂದು ಮಾತ ಮಿತ್ತ ವರ್ಗದಕ್ಲೆಗ್ ಕಣ್ಣುಗು ಕುತ್ತುಲ ಕಾದು ಅರೇನು ಮಿತ್ತ ವರ್ಗದಕ್ಕಲು ಪಿಸಿರಡು ತೂವೊಂದಿತ್ತೆರಿಗೆ ಪಂಪಿನಂಚಿನ ವಿಚಾರ ಒಂದೇನು ಮಾತ ನಾರಾಯಣ ಗುರುಕುಲು ತರಿಡ್ಕದಿ ಒಂದು ಇಂಚಿನ ಮಾತ ಮಲ್ಪೆರೆ ಬಲ್ಲಿ ಪಂದು ಎಲ್ಲಿಯೊಡ್ದೆ ಅರು ಪನೊಂದಿತ್ತಿನಂಚಿನ ವಿಚಾರ ಅರ್ನ ಪ್ರಾಥಮಿಕ ಶಿಕ್ಷಣ ಮುಗಿನಂಚಿನ ಪೊರ್ತುಡು ಗುರುಕುಲಗು ಪೋಯರೆ ಒಂತೆ ದೂರ ಇತ್ತನಿಗೆ ಅಪಗ ನನ್ನ ಗುರುಕುಲಗು ಕಡಪುರುಡ ಬೊರ್ಚಾ ಪಂಪಿನ ವಿಚಾರ ಬನ್ನಾಗ ಅರ್ನ ತಮ್ಮಲೆ ರಾಮಾಯಣ ಮಹಾಭಾರತದ ಒಂಜಿ ಶ್ಲೋಕನ ಬುಡ್ಪಾಯರಿಗೆ ಸಾಧ್ಯ ಆಯ್ಜಿಗೆ ಅಪಗ ಆತ ಎಲ್ಯ ಆ ನಾರಾಯಣರು ಆ ಶ್ಲೋಕನ ಬುಡ್ಪಾದ ಕೊರಿಯರಿಗೆ ಅಪಗ ಈ ನಾರಾಯಣಗ ನನ್ನ ಮಿತ್ತ ಮಟ್ಟದ ಶಿಕ್ಷಣ ಮಸ್ತ್ ಅಗತ್ಯ ಉಂಡು ಪಂಡದು ಅರೇನ ಗುರುಕುಲಗು ಕಡಪುರಿಯರಿಗೆ ಅಲ್ಪ ಎಡೇನ ತೆರಿದು ಆರು ಬತ್ತದು ಬತ್ತಿ ಬೊಕ್ಕ ಅಧ್ಯಾಪಕ ವೃತ್ತಿನ ಅಜತೆರಿಗೆ ಅಧ್ಯಾಪಕ ವೃತ್ತಿನ ಅಜತಿನಂತಿನ ಪೊರ್ತುಡು ಆರು ಅಸನ್ನಾಯರಿಗೆ ಪಂಡ ಮಾತೆರೆಗ್ಲ ಗುರುಕುಲಾಯರಿಗೆ ಅಲ್ಪ ತರಗತಿದ ಮುಖಂಡೆ ಆದಿತ್ಯರಿಗೆ ಪಂಡ ಚಟ್ಟಾಂಬಿಯಿಂದ ಪನ್ಪೇರ ಮುಖಂಡಗ ಅಂಚ ಅರು ಪ್ರತಿಯೊಂದು ವಿಷಯಡು ಒಂದು ಮಲ್ತೊಂದು ಇತ್ತೆರಿಗೆ ಇಂಚ ಆಧ್ಯಾತ್ಮಿಕ ಚಿಂತನೆಯರಿಗೆ ಬರೋಂದಿತ್ತಿನಂಚಿನ ಪೊರ್ತುಡು ಇಲ್ಲದಕ್ಲೆಗು ಒಂತೆ ಪೋಡಿಗೆ ಸುರಾಂಡಿಗೆ ಮಗೆ ಆಧ್ಯಾತ್ಮಿಕದಂಚೆ ಪೋಂದುಲ್ಲೆ ನನ್ನ ಸಂಸಾರ ದೀವನಗು ಪಜ್ಜೆ ದೀಪುಜೆಯನ್ನು ಪನ್ಪಿನ ವಿಚಾರ ಬಂದಾಗ ಕಾಳಿಯಮ್ಮ ಪನ್ಪಿನ ಒಂಜಿ ಪೊಂಜೋಗು ಅರೇನು ಮದ್ಮೆ ಮಲ್ತು ಕೊಡ್ತಿರಿಗೆ ಎಂಚಲ ಸಂಸಾರ ಜೀವನ ಇಷ್ಟದಾಂತಿನ ನಾರಾಯಣ ಗುರುಕುಲು ಅರೇನು ಬುಡ್ದು ಪೋಯರಿಗೆ ಆರು ಪೋಯಿನ ತೂದು ಕಾಳಿಯಮ್ಮ ಅರ್ನ ಅಪ್ಪೆ ಇಲ್ಲಡೆ ಪೋಯರಿಗೆ ಅಪ್ಪಗ ಇಲ್ಲದಕ್ಕಲ್ನ ಒತ್ತಾಯಡು ಅಕಲ್ಲ ಇಲ್ಲಡೆ ಪೋದು ಅಲ್ಲಿ ಲೆತ್ತೊಂದು ಬಲ ಪನ್ಪಿನಂಚಿನ ಪೊರ್ತುಡು ನಾರಾಯಣ ಗುರುಕುಲು ಕಾಳಿಯಮ್ಮನ ಇಲ್ಲಡೆ ಪೋಯರಿಗೆ ಪೋದು ಅಲ್ಪದ ಕಡ ಪಂಡರಿಗೆ ಎಂಕ್ ಸಂಸಾರ ಜೀವನ ಇಷ್ಟೇಜಿ ಅಂಚಾದ ಯಾನ ಮೇರೆನ ಬುಡ್ದು ಪೋಂದುಲ್ಲೆ ಅರೆನ ಖರ್ಚಿಗೋಸ್ಕರ ಒಂಜಿ ಬಚ್ಚಿರೆದ ತೋಟನು ನಿಕ್ಲಿಗ ಕೊರ್ಪೆ ಪಂಡದು ಅಲ್ತಿರ್ದಾರ ಸರ್ತ ಮರುತ್ವ ಮಲೆಗೆ ಪೋಯರಿಗೆ ಅಲ್ಪ ಧ್ಯಾನ ಮಲ್ಪೆರೆ ಪೋಯರಿಗೆ ಮರಂದಾವಾಳ್ ಮಲೈ ಪನ್ಪಿನ ಒಂಜಿ ಪುದರ್ ಆ ಬೆಟ್ಟ ಮರ್ದದ ಸತ್ವದ ಬೆಟ್ಟ ಆದಿತ್ತನಿಗೆ ದಾಯಂದು ಪಣ್ಣಗ ರಾಮ ಲಕ್ಷ್ಮಣನ ಕತೆಟ ನಿಖಲು ತೆರೆದುಪ್ಪರು ರಾಮ ಲಕ್ಷ್ಮಣೋಡು ಲಕ್ಷ್ಮಣಗ ಮತಿದಾಂತಿನ ಅಂಚಿನ ಒಂಜಿ ಸಂದರ್ಭ ಬರ್ಪುಂಡು ಅಪ್ಪಗ ಹನುಮಂತ ದೇವರು ಸಂಜೀವಿನಿ ಬೆಟ್ಟನು ಕನಪಿನಂಚಿನ ಒಂಜಿ ಕತೆ ಬರ್ಪುಂಡು ಆ ಸಂಜೀವಿನಿ ಬೆಟ್ಟನು ಕನವೊಂದು ಬರ್ಪಿನಂಚಿನ ಪೊರ್ತುಡು ಐತ ಒಂಜಿ ಮಣ್ಣು ಈ ಬೆಟ್ಟಗ ಬೋರುಂಡಿಗೆ ಅಂಚವು ಮರುತ್ವ ಬೆಟ್ಟ ಪಂಡ ಮರ್ದದ ಬೆಟ್ಟ ಆಂಡು ಪನ್ಪಿನಂಚಿನ ವಿಚಾರ ಇಂಚೊಪ್ಪನಾಗ ಐಟ್ ಮರ್ದದ ಅಂಶಲುಪ್ಪುಂಡು ಪ್ರತಿ ಒಂದು ವಿಷಯಡಾರಲ್ಪ ಎನ್ಮ ವರ್ಷದ ಕಾಲ ಜ್ಞಾನ ಮಲ್ಪುವರಿಗೆ ಧ್ಯಾನ ಮಲ್ಪುವರಿಗೆ ಸುಮಾರು ವಿಷಯಲೆಂದೆತ್ತನ್ವರಿಗೆ ಅಲ್ಪ ಧ್ಯಾನ ಮಲ್ಪನಾಗ ಅರ್ನೊಟ್ಟಿಗೆ ಮಲಮಲ್ಲ ಮುರ್ಗೋಲು ಮಾತ ಒಪ್ಪುವರಿಗೆ ಅರ್ನೊಟ್ಟಿಗೆ ಒಪ್ಪುಂಡು ಪನ್ಪಿನಂಚಿನ ವಿಚಾರ ಐದು ಬೊಕ್ಕಾರಿಗೆ ಚಟ್ಟಾಂಬಿ ಗುರುಕುಲು ತಿಕ್ವೇರು ಆರರಿಗೆ ಧನ್ವಂತರಿದ ಸುಬ್ರಹ್ಮಣ್ಯ ಸ್ತೋತ್ರನು ಪಂದು ಕೊರ್ಪೇರು ಅಂಚಾದ ಅರೆಗೆ ಮರ್ದು ಕೊರ್ದು ಸೀಕಲಿನ ನಿವಾರಣೆ ಮಲ್ಪುನ ಶಕ್ತಿ ಉಪ್ಪುಂಡು ಪನ್ಪಿನಂಚಿನ ವಿಚಾರ ನಮಕ ಅಧ್ಯಾಯ ನೋಡ್ದು ತೆರೆದು ಬರ್ಪುಂಡು ಇತ್ತೆ ಅರ್ನ ಧಾರ್ಮಿಕ ಕ್ರಾಂತಿ ದಾದಾಂದ್ ಪಣ್ಣಗ ಅರವೇ ಪುರುಟು ಅರ್ ಶಿವಲಿಂಗನು ತಾಪನೆ ಮಲ್ತೆರಿಗೆ ನೆಯ್ಯಾರು ಸುದೆಟ್ ಮುರ್ಕುದು ಶಿವರಾತ್ರಿ ದಾನಿ ಮಧ್ಯರಾತ್ರಿ 3 ಗಂಟೆದ ಪೊರ್ತುಡು ನೀರದ ಅಡೀಟು ಮುರ್ಕುದು ಒಂಜಿ ಲಿಂಗನು ಕಲ್ಲನ ಆರು ಕಂತದು ಶಿವಲಿಂಗ ಒಂದು ತಾಪನೆ ಮಲ್ತೆರಿಗೆ ಅಪಗ ಮಿತ್ತ ಜಾತಿದ ಕುಲು ಕೇಣಿಯರಿಗೆ ನಿಕ್ಕ ಈ ಶಿವಲಿಂಗನ ತಾಪನೆ ಮಲ್ಪನ ಹಕ್ಕನ ಏರು ಕೊರಿಯೇರು ಎಂದು ಕೇಳುವರಿಗೆ ಅಪ್ಪಗ ನಾರಾಯಣ ಗುರುಕುಲು ಪಂತಿನಂಚಿನ ವಿಚಾರ ಯಾನು ಶೂದ್ರ ಶಿವನ ತಾಪನೆ ಮಲ್ತೀನಿ ನಿಖಲ್ಲ ಶಿವನತ್ತು ಎಂಕ್ಲೆಗ ಆರಾಧನೆ ಮಲ್ಪನ ಹಕ್ಕುಂಡು ಪಂಡದು ಸಮರ್ಥನೆ ಮಲ್ತೆರಿಗೆ ಇಂಚ 41 ದೇವಲ್ಯನು ತಾಪನೆ ಮಲ್ತೊಂದು ಬತ್ತೊಂದು ನಮ್ಮ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರಗ್ಲ ಬತ್ತರಿಗೆ ಅಲ್ಪಲ ಬತ್ತದು ನಮ್ಮ ಗೋಕರ್ಣನಾಥನ ತಾಪನೆ ಮಲ್ತೆರಿಗೆ ಐಡ್ದು ಬೊಕ್ಕ ಆತನ ಕತೆ ನಿಕ್ಲೆ ಗೊತ್ತುಂಡು ನಮ್ಮ ಬಡವೇರ್ನ ಬಂದು ಮಾಜಿ ಸಚಿವರಾಯನಂಚನ ಜನಾರ್ದನ
ದೇವಸ್ಥಾನದ ಪೂಜಾರ್ಲು ಬೊಕಾರ್ನ ಕೂಟದಕುಲು ಎಂಚ ಅವೇನೋ ದುಂಬರಿತೊಂದು ಪೋಯರು 6 ಮಂತಿನಂಚಿನ ತತ್ವನಕುಲು ದುಂಬರಿತೊಂದು ಪೋಯರು ಇತ್ತೆಲ್ಲ ಅಲ್ಪ ಪೊಂಜೋಲು ಪೂಜೆ ಮಲ್ಪುನ ನಮಕ್ ತೋಜಿದು ಬರ್ಪುಂಡು ಐದು ಬೊಕ್ಕ ಕಂಡನ್ ಸೈತಿನ ಪೊಂಜೋಲ್ಲ ಹೋಮಗು ಕುಲ್ಲಲಿ ಪ್ರತಿಯೊಂದು ವಿಚಾರಲಿ ನಲ್ಪ ಮಲ್ತೊಂದು ಬೇದೇರು ಒಂದು ನಮ್ಮ ಕುಡ್ಲದ ಪೆರ್ಮೆ ದೇವೇರು ಗುರುಕುಲು ಮಲ್ತೇರು ಗುರುಕುಲು ಮಲ್ತದ ಅಲ್ಪ ಬುಡ್ನೇನ ಅರಿಗೆ ದಿಯರೆ ಬಲ್ಲಿ ನಮ್ಮ ಅವೇನು ದುಂಬರಿತತ್ತು ಬರೋಡು ಪನ್ಪಿನ ಒಂಜಿ ವಿಚಾರ ನಮಕ್ ನೆಟ್ಟೆ ತೆರೆದು ಬರ್ಪುಂಡು ಅಂಚನೆ ಚಿದಂಬರ ಕ್ಷೇತ್ರೋಡು ಪೋದ ಆರೊಂಜಿ ತುಡರನ ಅರಳಾಯರಿಗೆ ತಮ ಸೋಮ ಜ್ಯೋತಿರ್ಗಮಯ ಪಂಡ ಅಜ್ಞಾನ ಪನ್ಪಿನ ಕತ್ತಲೆಡ್ದು ಸುಜ್ಞಾನದ ಬೊಲ್ಪುದಂಚಿ ನಮ್ಮ ಬರೋಡು ಸಾರದ್ದ ವರ್ಮನುತ್ತ ಇರುವೇಟು ಅರಳಾದಿನಂಚಿನ ಆ ಬೊಲ್ಪು ಇತ್ತೆಲ ಅವಳು ಅರಳೊಂದುಂಡುಗೆ ಪನ್ಪಿನಂಚಿನ ವಿಚಾರ ಸಕ್ತೇಶ್ವರ ಕ್ಷೇತ್ರಗೂ ಪೋಯರಿಗೆ ಅಲ್ಪ ಓಂ ಶಾಂತಿ ಪಂದ್ ಒಂಜಿ ಕನ್ನಡಿ ನದಿಯರಿಗೆ ಓಂ ಪಂಡುಂಡ ಪ್ರಣವತಾರಕ ಮಂತ್ರ ನಮ್ಮ ಉಂಡು ಮಲ್ತಿನ ಬ್ರಹ್ಮೆ ಸೃಷ್ಟಿಡ್ದು ದುಂಬ ಅರ್ನ ಕಂಟೊಡ್ದು ಬತ್ತಿನಂಚಿನ ಪದನೇ ಓಂ ನೆಟ್ಟು ಈ ಉಚ್ಚಾರಡು ಜಗತ್ತನು ಮಂಗಳ ಮನ್ಪುನಂಚಿನ ಒಂಜಿ ವಿಷಯ ಉಂಡು ಪನ್ಪಿನವು ಸ್ಮೃತಿ ಹಿಡ್ದು ನಮಕ್ ತೆರೆದು ಬರ್ಪುಂಡು ಅಂಚಾದ ಓಂ ಶಾಂತಿಯಿಂದ ಬರೆಯರಿಗೆ ಕನ್ನಡಿ ಆರು ಅಲ್ಪ ದಾಯ ತಾಪನೆ ಮಲ್ತಿರು ಪಂಡಗ ನಮ್ಮ ಮುಟ್ಟು ಮಿತಾರೊಂದು ದೇವಸ್ಥಾನದ ಉಲೈ ಪೋನಗ ಕನ್ನಡಿಡು ನಮನ್ ತೋನಗ ಆ ಕನ್ನಡಿದ ಪ್ರತಿಬಿಂಬ ನಮನು ತೋಜಾವುಡು ಆತ್ಮ ಸ್ವರೂಪ ನಮ್ಮೊಲೆಯೇ ದೇವರು ಉಳ್ಳಿರು ಪನ್ಪಿನ ತತ್ವನಾರು ತೋಜಾದೇರು ನಮ್ಮನ್ನು ನಮ್ಮ ತೆರೆಯು ನೋಡು ನಮ್ಮ ಮನಸ್ಸು ಶುದ್ಧ ಇತ್ತನ ಮಾತ್ರ ದೇವರನ್ನು ತುಯರೆ ಆಪುಡು ಪನ್ಪಿನಂಚಿನ ವಿಚಾರ ಅಲ್ಪಾರ ಕನ್ನಡಿ ದೀತಿನಿ ಇಂದು ಐಡ್ದು ಬೊಕ ಆರು ಸುಬ್ರಹ್ಮಣ್ಯ ಕ್ಷೇತ್ರನು ತಾಪನೆ ಮಲ್ತೆರಿಗೆ ಸುಬ್ರಹ್ಮಣ್ಯ ಕ್ಷೇತ್ರನು ಆರು ಎಂಚ ತಾಪನೆ ಮಲ್ತಿರಂದು ಪಣ್ಣಗ ಒಂಜಿ ಊರುಡು ಪೋನಗ ಅಲ್ಪ ಮಾತೆರೆಗ್ಲ ಕುಷ್ಠರೋಗ ಪತ್ತದಿತ್ತನಿಗೆ ಅವೇನು ಏರೆಗ್ಲ ನಿವಾರಣೆ ಮಲ್ಪರೆ ಆವೊಂದಿತ್ತಜಿಗೆ ಆಂಡ ಗುರುಕುಲು ಅಲ್ಪ ಪೋದು ಈ ಕುಷ್ಠರೋಗನು ನಿವಾರಣೆ ಮಲ್ತೆರಿಗೆ ಅಪಗ ಆ ಊರ್ದ ಒಂಜಿ ಬಾರಿ ಮಲ್ಲ ಸಿರಿವಂತೆ ಕೊಚ್ಚು ಕುಟ್ಟಿ ಪನ್ಪಿನಾರು ಅರೆಗೆ 20 ಎಕರೆ ಜಮೀನನ್ನು ಮುರ್ದು ಕೊರಿಯರಿಗೆ ಅಲ್ಪ ಸುಬ್ರಹ್ಮಣ್ಯ ದೇವಲ್ಯನು ಆರು ತಾಪನೆ ಮಲ್ತೆರು ಪನ್ಪಿನಂಚಿನ ವಿಚಾರ ಐದು ಬೊಕ್ಕ ಮನ್ನಂತಲ ಆನಂದವಳ್ಳಿ ಪನ್ಪಿನವಳು ಭದ್ರಕಾಳಿನ ಮೂರ್ತಿ ಇತ್ತನಿಗೆ ಅಲ್ಪ ಮುರ್ಗ ಬಲಿಯನ್ ಕೊರೊಂದಿತ್ತೆರಿಗೆ ಐಕ್ಯ ವಿರೋಧ ತೋಜಾದ ಅಲ್ಪ ಆದಿಶಕ್ತಿನ ಆರು ಪ್ರತಿಷ್ಠಾಪನೆ ಮಲ್ತೆರು ಐದು ಬೊಕ್ಕ ಕೊಲತ್ತುಕ್ಕಾರ ಪನ್ಪಿನ ಒಂಜಿ ಕ್ಷೇತ್ರೋಳ್ಳ ಅಲ್ಪ ಮುರ್ಗ ಬಲಿ ಇತ್ತಿನೆಡ್ದವ್ರ ಅವೇನು ವಿರೋಧ ಮಲ್ತದು ಅಲ್ಪ ಶಿವಲಿಂಗನು ಆರು ತಾಪನೆ ಮಲ್ತೆರು ಪನ್ಪಿನಂಚಿನ ವಿಚಾರಗಳು ನಮ್ಮ ನಾರಾಯಣ ಗುರುಕುಲು ಬರೆತಿನಂಚಿನ ದರ್ಶಕ ಮಾಲ ಆತ್ಮೋಪದೇಶ ದಶಕಂ ವೇದ ಸೂತ್ರ ಒಂದು ಮಾತಾ ನಿಕಲು ತೂನಗ ನಿಕ್ಲಿಗಾರನ ಏತ್ ವಿಚಾರಲು ತೆರೆದು ಬರ್ಪುಣ ಪನ್ಪಿನಿಕ್ ಆ ಪುಸ್ತಕಗಳು ಸಾಕ್ಷಿಯಾದಿತ್ತನು ಅಂಚಾದ ಬೊಕ್ಕ 6 ಮಲ್ತಿನ ಶೈಕ್ಷಣಿಕ ಕ್ರಾಂತಿದ ಬಗ್ಗೆ ಪೋಯಿ ಶಿಕ್ಷಣೋಡ್ದು ಮುಕ್ತಿ ಸಂಘಟನೆ ಹಿಡ್ದು ಯುಕ್ತಿ ಪನ್ಪಿನಂಚ ಪ್ರತಿಯೊರಿಗೂ ಈ ಮೂಢನಂಬಿಕೆ ಪೋಡುಂದಾಂಡ ದಾದ ಬೋಡು ಶಿಕ್ಷಣ ಬೋಡು ಪನ್ಪಿನಂಚಿನ ವಿಚಾರನ ಅರ್ಕಂತಾರೆ ಐಟ್ಲ ಮುಖ್ಯವಾದ ಶಿಕ್ಷಣ ಏರೆಗೆ ಬೋಡು ಪೊಂಜೋಲೆಗೆ ಬೋಡು ಪನ್ಪಿನಂಚಿನ ವಿಚಾರನು ಕಂದಿನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ದುಂಬದ ಕಾಲೋಡು ಮುಣ್ಣು ಕೆಟ್ಟು ಕಲ್ಯಾಣಂ ಪನ್ಪಿನ ಒಂಜಿ ಪದ್ಧತಿ ಇತ್ತನು ಪೊಣ್ಣು ಪೋದು ಪೊಂಜುವಾಯಿನಂಚಿನ ಪೊರ್ತುಡು 3 ದಿನದ ಕಾಲ ಅಲ್ಲಿನ ಸಿಂಗಾರ ಮಲ್ತದು ಅಣಕು ಮದ್ಮೆದ ಒಂಜಿ ವಿಚಾರ ಇತ್ತಂಡಿಗೆ ಪಂಡ ಮದ್ವೆನು ಮಾತ ಭಾರೀ ವಿಜೃಂಭಣೆಡು ಮಲ್ತೊಂದಿತ್ತರಿಗೆ ಸರಳ ವಿವಾಹ ಬೋಡು ಬಾಲ್ಯ ವಿವಾಹ ಮಲ್ಪೆರೆ ಬಲ್ಲಿ ಬಂದು ಅವೇನ ಅರಲ್ಪ ಖಂಡನೆ ಮಲ್ತೆರು ಬುಡ್ಚಿಂದ ಪಂಡೇರಿಗೆ ಐದು ಬೊಕ್ಕ ಪುಡಿಕುಟಿ ಕಲ್ಯಾಣ ಪನ್ಪಿನ ಒಂಜಿ ಪದ್ಧತಿ ಇತ್ತನಿಗೆ ಪಂಡಂಡ ಬಯಕೆ ಪಾಡು ನಂಚಿನ ತೀರ್ಥದಾಚಿದ ಪುಂಜೋಲೆಗೆ ಜಬರ್ದಸ್ತಿಡು ಪುಳಿ ಕೊರ್ಪಿನಂಚಿನ ವಿಚಾರ ಪುಳಿತ ನೀರು ಪರ್ಪಾವು ನಂಚಿನ ವಿಚಾರ ಒಂದು ಬಂಜಿನ ಪುಂಜೋ ಗೆಡ್ಡೆತ್ತು ಬಂದು ಅವೆಲ್ಲ ಆರು ನಿರ್ಮೂಲನೆ ಮಂತೆರು ಐದು ಬೊಕ್ಕ ಮಧುರೈಡು ತಮಿಳ್ನಾಡು ಮಾತ ಶಿಕ್ಷಣ ಸಂಸ್ಥೆಯನ್ನು ತಾಪನೆ ಮಲ್ತದ್ದು ವಿಶೇಷವಾದ ಪುಂಜೋಲೆಗೆ ವಿದ್ಯಾರ್ಥಿ ನಿಲಯನ ಆರು ತಾಪನೆ ಮಲ್ತದ್ದು ಅಪಗದ ಕಾಲುಡು ಬ್ಯಾರಿಸ್ಟರ್ ಆದ ಬೈದಿನ ಪುಂಜೋಲ್ನ ಕತ್ತೆಲ ನಮಕ್ ನಾರಾಯಣ ಗುರುಕುಲಿನ ಅಧ್ಯಾಯ ನೋಡ್ದು ತೆರೆದು ಬರ್ಪುಡು ಐಡದ ಪಕ್ಕ ಒಂಜೇ ಜಾತಿ ಒಂಜೇ ಧರ್ಮ ಒಂಜೇ ದೇವರು ಪನ್ಪಿನ ಒಂಜಿ ವಿಚಾರ ಉಂಡು ಒಂಜಿ ದಿನ ಗಾಂಧಿಯರು ಬತ್ತಿನಂಚಿನ ಪೊರ್ತುಡು ಮೇರು ಒಂಜೇ ಜಾತಿ ಒಂಜೇ ಧರ್ಮ ಒಂಜೇ ದೇವರು ಪನ್ಪಿನ ವಿಚಾರ ಪನ್ನಗ ಮೇರೇನೊಂಜಿ ಪರೀಕ್ಷೆ ಮಲ್ಪುಗ ಅಂದರೆ ಗಾಂಡಿಗೆ 6 ಪಂಡರಿಗೆ ತೂಲೆ ಒಂಜಿ ಈತ ಮಲ್ಲ ಮರ ಉಂಡು ಮರಟ್ಟು ಬೇತೆ ಬೇತೆ ಆಕಾರದ ಹಿರೇಕುಲುಂಡು ಹಿರೇಕುಲು ಉಪ್ಪುನಗ ಐಕಲ್ನ ಪ್ರಕೃತಿದಂದೇಟೇ ಬೇತೆ ಬೇತೆ ಆಕಾರ ಉಂಡು ಈರು ಎಂಚ ಸಮರ್ಥನೆ ಮಲ್ಪುವಾರು ಒಂಜೇ ಜಾತಿ ಒಂಜೇ ಧರ್ಮ ಒಂಜೇ ದೇವರು ಪಣದು ಅಪಗ ನಾರಾಯಣ ಗುರುಕುಲು ಪಂಡೇರಿಗೆ ಅಲ್ಪೊಂಜಿ ಕುಕ್ಕದ ಮರತ ಇರೇನು ದೆತ್ತದು 2-3 ಇರೇನು ದೆತ್ತದು ಪರಂದು ದಿನೇರೆ ಬೇತೆ ಬೇತೆ ಆಕಾರದ ಇರೇನು ತಿನ್ನಿಯರೆ ಕೊರಿಯರಿಗೆ ತಿಂದೇರಿಗೆ ಗಾಂಧಿಯರು ರುಚಿ ಎಂಚುಂಡು ಗಾಂಧಿಯರೇ ಎಂದು ಕೇಂಡೇರಿಗೆ ರುಚಿ ಒಂಜೇ ಉಂಡು ಅಂಚಾಂಡ
ಆಯ್ತಾ ಏತೇ ಆಕಾರ ಬೇತೆ ಬೇತೆ ಇತ್ತಂಡಲ ಮಾತೇತಲ ರುಚಿ ಒಂಜೇ ಪಂಡ ನಮ್ಮ ಉಲೈ ಪರಿಪುನಂಚಿನ ನೆತ್ತೆರು ಒಂಜೇ ಪನ್ಪಿನ ತತ್ವನ ಅರಸಾರಾದೇರು ಒಂಜೇ ಜಾತಿ ಒಂಜೇ ಧರ್ಮ ಒಂಜೇ ದೇವೆರು ಪನ್ಪಿನ ವಿಚಾರನಾರು ಇಂಚ ಸಮರ್ಥನೆ ಮಲ್ದೇರು ಪನ್ಪಿನಂಚಿನ ವಿಚಾರ ಇದು ಮಾತ ಧಾರ್ಮಿಕ ಶೈಕ್ಷಣಿಕ ಕ್ರಾಂತಿ ಆಡು ಕಡೆ ಕಾಲದ ದಿನಕ್ಲೆಗ್ ಬರ್ಕ ಆರು ಶಿವಗಿರಿ ತಿತ್ತೇರಿ ಇತ್ತೆಲ್ಲ ನಮ್ಮ ಮನಸ್ಸು ನಮಗೆ ಏತು ಪ್ರಾಯಾಂಡಲ ನಮ್ಮ ಮನಸ್ಸಿಗೆ ಪರೆಯ ಆಪುಜಿ ಏಪ ನಮಗೆ ಪಿರಯ ಆಪಿನಿ ನಮ್ಮ ಸರ್ರಗು ಪಿರಯ ಆಪಿನಿ ನಮ್ಮ ಅವು ಮಲ್ಪೊಡು ಉದು ಮಲ್ಪೊಡು ಒಂದು ಇತ್ತಂಡಲ್ಲ ಬೊಕ್ಕ ನಮಗೆ ಪ್ರಾಯ ಆಯ್ಬೊಕ್ಕ ಆಪುಜಿ ಅಂಚಿನಲ್ಪ ಲೋಕೋದ್ಧಾರದ ಚಿಂತನೆ ತನ್ನನೇ ಬಗ್ಗೆ ಚಿಂತನೆ ಅಕಲ್ನ ಪರರ್ನೇ ಬಗ್ಗೆ ಚಿಂತನೆ ಮತ್ತು ತನ್ನ ಬಗ್ಗೆ ಚಿಂತೆ ಬಿಡ್ತೀನ ನಮ್ಮ ನಾರಾಯಣ ಗುರುಕ್ಲೆಗ್ ಅನಾರೋಗ್ಯ ಕಾಡಣಿಗೆ ಆ ಸಂದರ್ಭಡ್ಲ ಏರು ಅನಾರೋಗ್ಯಡ್ ಬತ್ತೆರು ಅಕ್ಲೆಗ್ ಮಾತ್ರೆಗ್ಲ ಆರು ಮರ್ದು ಕೊರ್ದು ನಿವಾರಣೆ ಮಲ್ತೊಂದಿತ್ತೆರಿಗೆ ಪನ್ಪಿನಂಚಿನ ವಿಚಾರ ತನಕ ಅನಾರೋಗ್ಯ ಕಾಡನಗ 72 ವರ್ಷ ಆದಿತ್ತನಿಗೆ ನನ್ನ ಯಾನು ದೇವೇರ್ನ ಪಾದ ಸಂದು ನಂಚಿನ ಪೊರ್ತು ನನ್ನ ಯಾನ ದಾದ ಮಲ್ಪೊಡು ಪಣದು ಎನ್ನದು ಆರು ಸನ್ಯಾಸಿ ಸಂಘ ಪಂಡದು ಕಟ್ಟಿಯರಿಗೆ ಐಟ್ ತನ್ನಡ ಇತ್ತಿನ ಆಸ್ತಿನ ಮಾತಾ ಬರೆದು ಬೋಧಾನಂದರು ಪನ್ಪಿನರಿಗೆ ಜಬದಾರಿಕೆಯನ್ನು ವಹಿಸಿದ ಕೊರಿಯರಿಗೆ ನನ್ನ ಬರ್ಪಿನ ದಾದಾಂಡಲ ಲಡೈ ಭಿನ್ನಾಭಿಪ್ರಾಯಗೂ ಕೇಶವ ಹಸನ್ ಪನ್ಪಿನರಡ ಮಾತಾ ವಿಚಾರನು ಪಂದು ಎಂಚ ಒಂದೇನು ದುಂಬರಿತೊಂದು ಪೋಡು ಪನ್ಪಿನಂಚಿನ ವಿಚಾರನರಿಗೆ ಪಂದು ಕೊರಿಯರಿಗೆ 1920 ಸೆಪ್ಟೆಂಬರ್ 20ನೇ ತಾರೀಕು ಮಧ್ಯಾಹ್ನ 3 ಗಂಟೆದ ಪೊರ್ತುಡು ಪದ್ಮಾಸನೊಡು ಕುಲ್ಲುದು ಆರು ಮೊಕಲು ಮಾತ ದರ್ಶಕ ಮಾಲದ ಆ ಸ್ತೋತ್ರನು ಪನ್ನೊಂದುಪ್ಪುನಗ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಚಿರನಿದ್ರಿಗೂ ಜಾರಿಯರಿಗೆ ಒಂದು ನಮ್ಮ ನಾರಾಯಣ ಗುರುಕುಲ ಮಲ್ತಿನಂಚಿನ ಒಂಜಿ ಮಲ್ಲ ಸಾಧನೆ ಇತ್ತೆಲ ಆರು ಅಲ್ಪ ಚಿರನಿದ್ರೆಗ್ ಜಾರಿನಂಚಿನ ಪೊರ್ತು ಇತ್ತೆಲ ನಮ್ಮ ಏರಾಂಡಲ ಕಷ್ಟೊಡು ಶಿವಗಿರಿக்கு ಪೋಂಡ ನಮ್ಮ ಪರಿಶುದ್ಧ ಮನಸ್ಸುಡು ಅಡೆಗು ಪೋಂಡ ಸಂತಾನ ಭಾಗ್ಯ ದಾಂತಿನಕ್ಲೆಗು ಸಂತಾನ ಅಪ್ಪುಣಿಗೆ ನಮ್ಮ ಕಷ್ಟ ಮಾತ ನಿವಾರಣೆ ಅಪ್ಪುಣಿಗೆ ಆಂಡ ನಮ್ಮ ಮನಸ್ಸನ್ನು ಏಪಲ ಪರಿಶುದ್ಧದೀದು ಪೋಡು ಪನ್ಪಿನಂಚಿನ ವಿಚಾರ ಸಿರಿಕಿಟ್ನೆ ಪಂತಿನ ಪಾತೆರ ಒಂಜು ಉಂಡು ನಮ್ಮ ಮನಸ್ಸನ್ನು ಪುಟ್ಟಿನ ಬಾಲ್ಯದಲ ಕದಿಯೋಡು ಮಹಾವೀರೆ ಪಂತಿನ ಪಾತೆರ ಉಂಡು ನಮ್ಮಡ ತ್ಯಾಗ ಮನೋಭಾವ ಬೋಡು ನಮ್ಮ ಬನ್ನಗದಾಲ ಕನ್ನದು ಜಾ ಪೂನಗದಾಲ ಕೊನೆರಿಜಿ ಅಂಚಾದ ನಮ್ಮ ಮನಸ್ಸನ್ನು ಜೋಕ್ಲೆಲ ಕದಿಯಲೆ ಏಸು ಕ್ರಿಸ್ತಿರು ಬೈಬುಲಡ ಪಂತಿನ ಸಂದೇಶ ಜೋಕುಲೆಗು ಪೆರ್ಗದ ಬಾಕಿಲು ಏಪಲ ತೆರೆದುಪ್ಪುಂಡಿಗೆ ಅವೇನೇ ನಮ್ಮ ನಾರಾಯಣ ಗುರುಕುಲ ಪಂತಿನಿ ನಮ್ಮ ಮನಸ್ಸು ಏಪಲ ಪರಿಶುದ್ಧತೆಡಬೋಡು ಪರಿಶುದ್ಧತೆಡು ಪೋಪಿನಿಂದಾಂಡ ಮಾತ್ರ ನಮ್ಮ ಇಲ್ಲಡು ಕುಲ್ಲುದು ನಟ್ಟುಂಡಲ ನಮಕ್ ಐತ ಫಲ ತಿಕ್ಕೊಂಡು ಪನ್ಪಿನಂಚಿನ ವಿಚಾರ ಅಲ್ಪ ಅರೆನ ಆ ಒಂದು ತುಡರು ಇತ್ತೆಲ ಅರುಳೊಂದೇ ಉಂಡು ಪನ್ಪಿನ ವಿಚಾರಲ್ಲ ಶಿವಗಿರಿക്ക് ಪೋತಿನಕ್ಲೆಗ್ ನೆಟೆ ತೆರೆದುಪ್ಪು ಪೇರೂರು ಜಾರು ಅರೆನ ಒಂಜಿ ಪೊರ್ಲ ಕಂಟುದ ಶ್ಲೋಕುಡು ಬರೆತಿರು ತಿಂಗೊಲುದ ಬೊಲ್ಪುದಲಕ ತಾ ಬರೆದ ಮೋನೆ ತಾಮರೆಡು ತಾಮರೆ ಪುಟ್ಟಿನಂಚಿನ ತಾಮರೆದ ಕಣ್ಣುಲು ಲೋಕೋದ್ಧಾರದ ಚಿಂತನೆಡು ತಾಮರೆದ ಗಿರೆ ಬೂರಿನಂಚಿನ ನೆಸಲು ಗೇನದ ಕಡಲು ಊರುಕುಲೆ ಗುರು ಗುರು ನಾರಾಯಣರ್ನ ಆ ಒಂಜಿ ಪಾದಗೂ ಯಾನು ನಮನನು ಸಂದಾಯ್ತ ಮಲ್ತೊಂದು ಅರ್ನ ಪಾದ ಪುರ್ಪಗೂ ಪುಡ್ಯನು ಬೂರೊಂದು ಅರೆನ ಪುರ್ಪದಂಚಿನ ಆಶೀರ್ವಾದ ಮಾತೆರೆಗ್ಲ ಎಸಳೆಸಳಾದು ಅರಳಡು ಪಣದು ಎನ್ನರಡು ಪಾತಿರಗು ಮುಗಿತಲದ ಚುಕ್ಕಿ ದೀಪ ಸೊಲ್ಮೇಲು ಬಂದರೆ ಕಡೀರ್ದ ತುಳು ವಾರ್ತೆ ನಮ್ಮ ಕೊಡದ ವಾಚಕಿಗೆ ಹೊರ ಜೋರಾದ